ದಿನ ದೇವರು ಕಾಪೇರು ದೇವರು ಮಾಡಲೇಟ ಒಪ್ಪಡಲಂಚನೆಲ್ಲ ಕಾಟಲ್ ಬಂದು ಇದಾರ್ದು ಕಾತುಮನಿ ಕೊರು ಒಪ್ಪ ಕೊರ್ಮನೆದಾಯ ನಿಕ್ಕು ಕೊರು ನಿಕ್ಕು ಕೊರ್ತೇನೆ ತುಂಡು ಕೊಡ್ತೀರಪ್ಪ ಕೊರ್ತೇನೆ ಬೋಡ ಬೋಡ್ಸಪ್ಪ ಅನೇಕು ಹಲೋ ಬಂಧುಲೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಇಂಚೊಲ್ಲರು ಮಾತಲ್ಲಿ ನಾನು ಹುಷಾರಿಲ್ಲ ಒಂದು ಪಿಂಪಲ್ ಹೈಲೈಟ್ ಅವನುಂಟು ಐ ಆಮ್ ವೆರಿ ಹ್ಯಾಪಿ ಫೈನಲಿ ಹಾರ್ಡ್ ವರ್ಕ್ ಮಂತದ್ದು ವೆಯ್ಟ್ ಮಂತದ್ದು ನಾನು ಫಸ್ಟ್ದ ಇಂಟರ್ವ್ಯೂನ ಪೋದಿತ್ತು ಬಂದತ್ತೆ ನಾನು ಪಾಸ್ ಆತಿದ್ದೆ ಫಸ್ಟ್ ರೌಂಡ್ ಡೇ ನಾನು ಫೈಲ್ ಅಂದು ಸೆಕೆಂಡ್ದ ಇಂಟರ್ವ್ಯೂಡು 5 ರೌಂಡ್ ಇತ್ತು 5 ರೌಂಡ್ ಪಾಸ್ ಕ್ಲಿಯರ್ ಮಂತದೆ ಅಂಚೆಂಗಿತ್ತೆ ಫೈನಲಿ ಹೈದರಾಬಾದ್ ಒಂಜಿ ಕಂಪೆನಿಡ್ ಸ್ಟಾರ್ಟ್ಅಪ್ ಕಂಪೆನಿಡ್ ಡೆವಾಪ್ಸ್ ಇಂಟರ್ನದು ನಾನು ಜಾಯಿನ್ ಆವೊಂದುಲ್ಲ ಎಲ್ಲ ಇನ್ನು 16 ತಾರೀಕು ಎಲ್ಲ ಇಂಕ್ ಬಸ್ ಬುಕ್ ಮಾಡ್ತದೆ ನಾನು ಕುಡ್ಲಾರ್ದು ಡೈರೆಕ್ಟ್ ಹೈದರಾಬಾದ್ಗೆ ಅಂಚೆ ಎಲ್ಲ ಪಿದಾಡುನೆ ಐಕೆ ತುಂಬ ಇನ್ನು ಜಿಂಜೆ ಕೆಲಸ ಉಂಡು ಅದು ಮತ್ತೆ ಕಂಪ್ಲೀಟ್ ಮಾಡ್ಬೋದು ಬುಕ್ಕ ಇಂಕೆ ಎಂಚೆ ಕೆಲಸ ತಿಕ್ಕೊಂಡು ಇಂಟರ್ವ್ಯೂ ಎಂಚೆ ಇತ್ತು ಮಾತೆ ನೀ ಬ್ಲಾಗ್ ಶೇರ್ ಮಾಡ್ಪೆ ಬ್ಲಾಗ್ನ ಲಾಸ್ಟ್ ಮುಟ್ಟ ತೂಲೆ ಇತ್ತೆ ಇಂಕ್ಲಿಗೆ ಪೊರ್ತಾಂಡು ಇತ್ತೆ ಗಂಟೆ ಎತ್ತು ಗೊತ್ತುಂಡೆ 9-6 ಆಂಡ್ ಇತ್ತೆ ಏನು ಡ್ರೆಸ್ದ ಅಂಗಡಿ ಹೋದು ಅಲ್ತರ್ದಿಯಾನ ಒಂಜಿ ದಿಕ್ಕಿಗೆ ಪ್ಯಾರ್ ಉಂಡು ಅವು ಎಂತಾಯ್ತಾನೆ ಡ್ರೆಸ್ದ ಅಂಗಡಿ ಪಂಪೆ ದೂರ ದಾಯಿಗೆ ಮಾತಾ ಇತ್ತೆ ಪಿದಾಡ್ನೆ ಒಂದು ಬರೀಕ್ ಪೋಡು ಸೊ ಪಿದಾಡ್ಗ ನಮ್ಮ ಅಂಗಡಿಗೆ ಡ್ರೆಸ್ದ ಅಂಗಡಿಗೆ ಬತ್ತೆ ಎನ್ನ ಅಂಗಡಿ ತೂಲಿ ಒಂಜಿ 60% ಖಾಲಿ ಆತಂಡು ನಾನು ಒಂಜಿ 40% ಉಂಟು ಕಾಸ್ಟ್ಲಿದ ಐಟಮ್ ಮತ್ತು ಬಾಕಿ ಆತಂಡು ಅವು ಇಪ್ಪಡಿ ಅಣಿತ ಹಿಡಿದೇ ಬತ್ತೆ ನಾನು ಪಂಡ ಬುಕ್ಕ ಎಂಕಿತ್ತೆ ದೂರ ಪ್ಯಾರ್ ಉಂಡು ಒಂದು ಪಂಡ ಅಜ್ಜಿಲಡ ಪ್ಯಾರ್ ಉಂಡು ಬದಿ ಅಡ್ಕಕ್ಕೆ ಪ್ಯಾರ್ ಉಂಡು ಬುಕ್ ಒಂಜಿ ಕುಂಡ ಅಡ್ಕಕ್ಕೆ ಪ್ಯಾರ್ ಉಂಡು ಅಜ್ಜನಕ್ಲ ಕಾರ್ ಪತ್ತದ ಬರೋಡು ಪಪ್ಪ ಬಂತೇರು ಅಂಚೆನ ಪಿದಾಡ್ನಾಗ ಎಂತೂ ಸ್ಟಾಕ್ ಉಂಡದು ಒಂಜಿ ಅಜ್ಜಿಗೆ ಒಂಜಿ ಸೀರೆ ದಿತ್ತೊಂಡೆ ಬುಕ್ಕೊಂಜಿ ಅಜ್ಜಾಗ ಉಂಡು ಮೀನು ದಿತ್ತೊಂಡೆ ಸೊ ಖಾಲಿ ಮಂತೊಂದುಲ್ಲ ಕೆಲವರು ಕೊರಿಯೆ ಬುಕ್ಕ ಇಪ್ಪಡು ತಂಗಿನಕ್ಲಿಗೆ ಅಕ್ಕನಕ್ಲಿ ಮಾತ್ರ ಕೊರ್ದು ಖಾಲಿ ಮನ್ಪೇನೆ ಬುಕ್ಕದೈತ ಒಂದು ಪಂಡ ಇತ್ತ ಪಿದಾಡ್ನೆ ಬದಿ ಅಡ್ಕಾಗ ಪೊಯ್ ಸ್ಕೂಟ್ರಡೆ ಚಾರ್ಜ್ ಇಜ್ಜಿ ಅಲ್ಲಿ ತಾಡಿ ಇಪ್ಪು ಪಂಡ ದೂರತೆ ಅಲ್ಪ ಹೋದು ಎತ್ತದ ಅಲ್ಪ ಚಾರ್ಜ್ ದೀಪೆ ಅವ್ಳು ಫುಲ್ ಆಯಕ ಅಲ್ತ ಪಿದಾಡ್ವೆ ಸರಿ ಅಪ್ಪನು ಒಂದುಲೆ ಫೈನಲಿ ನಾನು ಕಾಸರಗೋಡು ಬದಿ ಅಡ್ಕಾಗ ಎತ್ತಿಯೆ ಅವೇ ಇಂಕ್ಲ ಅಜ್ಜಿಲ್ಲ ಮಿತ್ತು ನಿಕ್ಲೆ ಒಂಜಿ ವ್ಯೂ ತೋಜಗ ಅಂದು ಯಾನು ಟೈಮುಲು ಎಲ್ಲಿ ಎಪ್ಪನಾಗ ಇಂಕ್ಲು ಬರೋದಿತ್ತ ಯಾನು ಅಮ್ಮ ಮಾತಂದು ಅಮ್ಮನ ಇಲ್ಲ ಅಜ್ಜಿ ಇಲ್ಲೆನ್ನ ಇಂಚ ಬನ್ನಾಗ ಬಸ್ ಇಟ್ಟು ಕಕ್ಕೊಂದು ಪೂರ ಬರೋದಿತ್ತನೆ ನೆನಪಾಣಿಂಕ್ ಇತ್ತೆ ತೂಲೆ ಆತ ದೂರ ಹೈದರಾಬಾದ್ಗೂ ಒರಿಯೇನೆ ಪೋಯರ ಡಿಸಿಷನ್ ತೊಂದೆ ದ್ಯಾಟ್ ಈಸ್ ಲೈಫ್ ಸೊ ಇತ್ತೆ ಪೋಯಿ ಅಜ್ಜಿ ಇಲ್ಲಡೆ ಬೇಗ ಪಿದಾಡೋಡು నేను ಚಾರ್ಜಿಗೆ ದೀಪೆ ಅದು ಚಾರ್ಜ್ ಆಯ್ಕ ಪಿದಾಡ್ನೆ ಪಾತೇರ್ತು ಪಿದಾಡ್ನೆ ಯಾನಿಗೆ ಅಜ್ಜಿಲಾಡೆ ಬತ್ತೆ ಅಜ್ಜಿಲೇರು ಪಾತೇರ್ಗ ಬಲಿ నేను ಅಪ್ಪೆ ಅಪ್ಪೆ ಬುಕ್ ಎಂಚಲ್ಲಾರು ಹುಷಾರಿಲ್ಲ ಫೀಡ್ ಅಂತೀಯರತೆ ಒಡೆ ಬಳಿತೇನೆ ಶಂಕರಮ್ಮ ಐತ ಬದರಿಂಚಿನ ಬಿಲ್ಲಿ ಖರ್ಚುಂಡು ಪೋಯರ್ ಬರನಾಗ ಅಪ್ಪು 9 ಸಾವಿರ ಮುಟ್ಟ ಅಂದವೆ ರಟ್ಟಿ ಕೊಡ್ಬೋದು ತೂಡು ಅವೇ ಸೂರ್ಯನ್ನ ವ್ಲಾಗ್ ಪಾತಿರ್ಲಿ ಹೌದಾ ಅಪ್ಪಾಜಿ ಚಾ ನನ್ನ ಕುಂಡಡ್ಕ ಪೂಡು ಪರ್ದು ಇಲ್ಲ ಅಂದ್ ಏರ್ಲೆಜ್ಜೇರು ಆಂಡ್ ಒಂಜು ಹೊರಾಂಡು ತರನೇ ಬೇರೆ ಶುರು ಆಂಡು ತರ ಬಿದೆ ಮಾಡ್ರಲ್ಲಿ ಅಂಚವಂತರಲ್ಲಿ ಇಂಚವಂತರಲ್ಲಿ ಒಂಜು ಕುಂಡ ಪಾತ್ರದಲ್ಲಿ ಪಂದೋಳು ಇಡೀ ದಿನ ತರಬೇಡ ಶುರು ಆಂಡ ಓ ಜಿಂಜ ಪಂತೇರು ಸಂಕರಮ್ಮ అది మనసు ఇప్పుడు ఎత్తున పుంజోకులు తేర్లా పేరబల్లి
ಅಂಜವಂತೇದು ಕಂಡಿದ್ದು ಪಿದೆ ತರ ಪಿದೆ ಬಾಡ್ರ ಬಲ್ಲಿ ಬಸ್ ಬುಕ್ಕ ಪಂತೇರಿದ ಮರತ್ಕೊಂಡು ಅಂದು ವಿಡಿಯೋ ಬಂತಿ ದಿಯೋಡತ್ತೆ ಮರತ್ತು ಹೋಗ್ಬಿಡಿ ಆಳಗಿತ್ತೆ ಇರ್ಲಿದ್ದೆ ತಂಗಿ ಹೊರಿಯುತ್ತೆ ಅವಳು ಅಂಚಿದ್ದು ಅಂತ ಅಂದು ನನ್ನ ಹತ್ರ ಅಡ್ಡೆ ಜನ ಶಂಕರಮ್ಮ ಒಂದು ಅಜ್ಜ ಅಜ್ಜ ಒಂಜಿ ಹಾಯ್ ಪಲ್ಲೆ ಅವು ಕುഞ്ഞಪ್ಪಣ್ಣೆ ಬಜ್ಜಿ ಕಾಲ ಓದುದೇ ಅರೆ ಬೆಚ್ಚ ಮನೆಗೆ ಕೋರ್ಸ್ ಮಂತದ ಕನ್ಫರ್ಮ್ ಆಫರ್ ಲೆಟರ್ ಬತ್ತಿಂಡು ಇಜ್ಜಿ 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 ಅಜ್ಜ ಯಾನು ಅವೆ 2 ತಿಂಗಳು ಹೋದು ಬೇತೆಕ್ ಟ್ರೈ ಮಂತೊಂದಿಪ್ಪೆ ತಿಕ್ ನೇಟ ಮನ್ಪೆ ಗ್ಯಾರಂಟಿ ಇಜ್ಜಿ ಅನ್ನ ಇಂಚಿ ತಿಕ್ಕೊಂಡೊಂದು ಟ್ರಾನ್ಸ್ಫರ್ ದಾಲ ಮನ್ಪುಜ್ಜೆ ಇಲ್ಲ ಫೂಟೇ ರೋಡ್ 6 ಮಂತ್ ಸಿಸ್ಟಮ್ ఆయన టాలెంట్ వచ్చాలి కోర్సెకండి అంచా ఈట్ కులు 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 యానవంటికి ఏం చెంది కులు కులు యావా విరగంలో ఆతిజా ಬರೋದಿಚ್ಚಿ ಕವರ್ ಒಂದಿಚ್ಚಿ ಆಯ್ತುಂಡ ಇಜ್ಜಿ ಓ ಬುದ್ಧಿದ ತುಳ ಸರಿ ಈಗ ಬಡಾತು ನಾನು ಉಂತ ಕುಲ್ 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 ನೋ ಈಟಿಂಗ್ ಐಕ ಬಡ ತಿನ್ನತ್ತೆ ನಿಖಿಲ್ನ ಗೊಬ್ಬು ಇಪ್ಪಾಡೆ ಹಿಂಗೆ ಬಡ ಅವನು ನನ್ನೊಂದು ಇಜ್ಜ ಅಪ್ಪ ಪಿದಾಡ್ನೆ ಕುಂಡಕ್ಕೆ ಪೋಡತ್ತೆ ನನ್ನ ಪೋಡತ್ತೆ ಇಜ್ಜ ಶಂಕರಂ ಪಿದಾಡ್ನೆ ಬುಕ್ಕ ಅಂದ್ ಅಕ್ಕ ನಡೆ ಪೋಡು ನೀನು ಅಕ್ಕನ ಅವ್ರು ಉಂಟುನೆ ಶುಕ್ರವಾರ ಇಲ್ಲಿ ಅಕ್ಕನ ಅವ್ರು ಉಂಟು ಅಲ್ಪ ಹೋಗ್ನೆ ಅಂದ್ ರಾತ್ರಿ ಎಲ್ಲ ಪೋಲಿ ಎಲ್ಲ ಬೈಯಡು 3 ಗಂಟೆಗೆ ಪಿದಾಡಿ ಅಂಡ ಎಲ್ಲಂಜಿ 1 ಗಂಟೆಗೆ ಎತ್ತ ಬೊಲ್ಪೋದು ಬುಕ್ ಅವ್ ಲಾಸ್ಟ್ ಸ್ಟಾಪ್ ಅಲ್ಪ ಅರ್ಧ ಜತ್ತದು ರಿಕ್ಷಾಡ್ ಮಿನಿ ಪೋಡು ಪೀಜಿಗೆ ಒಂಜಿ 1 ಕಿಲೋಮೀಟರ್ ಉಂಟು ಅಂದವೆ ಒಂಜಿ ವಾರ ಸೆಟ್ ಆಯ್ನೇಟ ತೆಲುಗು ತೆಲುಗು ತಮಿಳ್ ಎಂಕ ಹಿಂದಿಲ ಇಂಗ್ಲಿಷ್ ಇಲ್ಲ ಹಿಂದಿ ಸಾಧಾರಣ ಲೋಕಲ್ ದಾಖಲೆ ಗೊತ್ತಿಪ್ಪ ಹಿಂದಿ ಹೆಂಗ್ ಗೊತ್ತುಂಟು ಸರಿ ಯಾಲ್ನ ಶಂಕರ್ ರಾಮ್ಲ ಪೇಂಟಿಗೆ ಪೋಂದಿಲ್ಲ ಬದಿಯಡ್ಕ ಪೇಂಟಿಗೆ ದಾಯಿ ಶಂಕರ್ ರಾಮ್ ಪೇಂಟಿಗೆ ಪೋಂದಿ ಪುಣಿಂಕ್ಲ ಚಿಕನ್ ಕೊನಡ್ರೆ ಪೋಂದಿಲ್ಲ ಚಿಕನ್ ಕಜ್ಪು
ಮಾತ್ರ ವೀಡಿಯೋ ಅದು ಇಪ್ಪಡಲ್ಲ ತಮ್ಮ ಅಂಚ ಅಜ್ಜಿಲಲ್ಲಿ ಗಮ್ಮತ್ತು ಕೊರಿದ ಕಾಯಿಸ್ಬಿಡು ವನಸ್ ಮಂತದ ಬುಕ್ಕ ಅಜ್ಜಿಗಳ ಸೀರೆಲ್ಲ ಮುಂದೆಲ್ಲ ಪತ್ತೊಂದಿತ್ತದ ಇನ್ನು ಕೊರಿಯೆ ಕಾರ್ ಪತ್ತದ ಅಲ್ತರದು ಪಿದಾಡಿಯೆ ಬುಕ್ಕ ಅಜ್ಜ ಬಣ್ಣಗ ಖರ್ಚಿಗಾಂಡ್ ಪಂಡದು ಕಾಸುಲ ಕೊರಿಯರೆ ಇಂಕ್ ಟೈಂಪು ಒಂದುಲ್ಲೆ ವ್ಲಾಗ್ನ ಲಾಸ್ಟ್ ಮುಟ್ಟ ತೂಲೆ ಬಂದುಲೆ ಅನ್ನು ಕಾಸರಗೋಡು ಸೀದಾ ಕುಂಡಾಡ್ಕಾಗ ಬತ್ತೆ ಮುಲ್ಲೊಂಜಿ ಅಜ್ಜ ಉಳ್ಳಿರ ಆಡ ಪಾತಿರ್ದು ಇಲ್ಲಾಡ ಕಿತಾಡ್ನೆ ಲೇಟ್ ಆಣ ಜಿಂಟಂಚ ಬಲ್ಟ್ ಒಂದು ಪೋಂದಿಲ್ಲ ಬುಕ್ಕ ಇಂಕ ಅಜ್ಜ ಒಂದು ಸಾರ ಕೊರಿಯರು ಕಾರ್ ಪತ್ತನಾಗ ಖುಷಿ ಅಂಡ್ ದುಂಬಿ ಎಲ್ಲಿ ಪುನಾಗೆಲ್ಲ ಪೋದು ಬಣ್ಣ ಕೊರಂತೇರು 30 ರೂಪಾಯಿ 40 ರೂಪಾಯಿ ಮಾತ್ರ ಅಪ್ಪಾಗ ಏನು ಬರೋ ಬಲ್ಟ್ ಒಂದು ಪೋದು ಬದಿಯಡ್ಕ ಪೇಂಟೆಡ್ ಕಿಂಡರ್ ಜಾಯ್ ತಿಂದಿತ್ತೆ ಅವನೇನಪ್ಪ ಅಂಡೆ ಕುತ್ತೇನು ಎತ್ತಿಯ ಮೂಲೆ ಪೋಯ್ ಬನೆ ಪಾಂಡಜ್ಜ ಹಾಂ ಇಲ್ಲ ಮತ್ತೆ ಹುಷಾರುಳ್ಳಿ ಹಾಂ ಎಂಕ್ ಬೇಲೆ ತಿಕ್ಕನಜ್ಜ ಅಂಚಾನು ಪೋಪುನೆ ಪಂಡೆರ ಪಪ್ಪ ಅಜ್ಜ ಸೀರೆ ಹೇಳ್ದ ಒಂದು ಎನ್ನ ಅಂಗಡಿ ಇತ್ತನ ಎನ್ನ ಅಂಗಡಿದಾನೆ 2 ರೂಪಾಯಿ ಒಂಜೆ 1 ರೂಪಾಯಿ 2 ರೂಪಾಯಿ ಹಾ ದೂರಪ್ಪ ದೂರ ಬರೋಂದಿಪ್ಪೇನ ಹರಿ ನಾ ರೂಮ್ ತುಲೆ ನನ್ನ ಒಂದು ತಿಂಗಳು 2 ತಿಂಗಳು ಕಾರಿಗೆ ಬರ್ತಾನೆ ಫೋನ್ ಮತ್ತೆ ಓದಿಪ್ಪದೆ ಜಾಗ್ರತೆ ಪಣೋದ್ರಲ್ಲ ಜಾಗ್ರತೆ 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 ಬಂದು ಬತ್ತೈತೆ ಇಲ್ಲಡೆ ಹೆವಿ ಕೆಲಸ ಇನಿ ದೂರ ಮಾತ್ರ ಪೋಯೆ ನಾನು ಅಲ್ತಿರ್ದು ಅಪ್ಪೆ ನಡೆ ಪಾತಿರ್ದು ಎಲ್ಲೇ ಚಿಕ್ಕ ನಡೆ ಹೋದು ಅಲ್ಪ ಅಪ್ಪೆಡೆ ಪಾತಿರ್ದು ಅಪ್ಪೆನ ಕಾರ್ ಬತ್ತದು ಮಲ್ಲ ಚಿಕ್ಕ ನಡೆ ಹೋದು ಅವಳು ಪಾತಿರ್ದು ಅಲ್ತಿರ್ದು ಇಲ್ಲಡೆ ಬಂದಾಗ ಅಪ್ಪೆ ವಾಪಸ್ ಇಲ್ಲಡೆ ಬರ್ತದೇರು ಪಾಪ ಆರು ಯಾನ್ ಪೋಪೆ ಏಪ ಪೋಪೆ ಅಂತ ಕೇಂದಿಚಿರಿಗೆ ಅಂತ ಯಾನ್ ಬಂದಾಗ ಅಪ್ಪೆಲ್ಲ ಬರ್ತೇರು ಪಾತಿರ್ಗ ಅಪ್ಪೆಡ ಬನ್ನಿ ಅಪ್ಪೆ ಬಾಜೆಲು ಬಾಜೆಲಿ ಇತ್ಬೇಕಾ ಅಳ್ತಿದೆ ತನಗ ಬತ್ತು ನೆನೀರು ಸೀದಾ ಬಚ್ಚು ಜಪ್ಪೆ ಬಚ್ಚು ಜೈ ದೊಂಬುಗು ಇನಿ ಬಯ್ಯಾಡ್ ಪೋಪೆನ ಬಯ್ಯಾಡ್ ಚೂರು ಕತ್ತಾರಣ ಪೋಪೆ ಜನ ಉಳ್ಳೇರಪ್ಪ ಅವು ಬಂತೀರ ಕೈತಲ್ಲಪ್ಪ ಮೂಲೆ ಬರೋದಿಪ್ಪೇನು ಬರೋದಿಪ್ಪೆ ವಾರ ಏಪಲ ವಾರ ಗೋರ ತಿಂಗಳು ಗೋರ ಮಾತ ಬರೋದಿಪ್ಪೆ ರಜೆ ತಿಕ್ಕನಾಗ ಬರ್ತೆ ಚಿಕ್ಕಡ ಪಾತೇರಿಯ ಪಾತೇರ್ದು ಬತ್ತನೆ ಆಯ್ತಿತ್ತು ಇಡೀಗ ಇಡೆ ಬಂದಾಗ ಈರ್ಲಲ್ಲ ಈರ್ಲ ಬತ್ತಾರ ಇಡೆ ಎತ್ತನಾಗ ಒಂದು బోర్చి పోపుచి బంగాపుడు పోపు చేయని నాంటది కుళ్ళు సరే అవి ఏ మన్వాడ తీతనే పప్పన అవుప్ప ఇదాయదు పూతదైతే ముదేలుగు వాడారు ముదేలుగు పని అని వాడారు పొప్పచ్చ పోయినా అమ్మ వాళ్ళు దర్పెరితే ಸ್ವಲ್ಪ ಏತು ಹೊತ್ತು ವಿದಾಡುನೆ ಯಾನ್ ಇತ್ತೆ ಇನಿ ಕತ್ತಲೆ ಜೇ ವಿದಾಡು ಇನಿ ಯಾನ್ ಅಕ್ಕ ನಡೆ ಪೋದು ಅಕ್ಕನಲ್ಲಿ ತಿಳಿದು ಎಲ್ಲ ಬೋಪ್ನೆ
ಇನಿ ಎಲ್ಲ ಶುಕ್ರವಾರ ಶುಕ್ರವಾರ ಜನ ಉಂಡ ಶುಕ್ರವಾರ ಇಲ್ಲು ಬಿಟ್ಟಿರ ಬರ್ಲಿಕ್ಕೆ ಒಂದು ಎಡ್ಡೆ ಸುಮಾರು ಅಂತೆ ಅಂಚಾನೆ ಇನಿ ಶುಕ್ರವಾರ ಅದು ಎಂದ ಪಾತ್ರ ಬರ್ಬೋದು ಅದಕ್ಕೆ ಇನಿ ಬೋಪುನ ಇನಿ ಅಕ್ಕ ನಡೆಬಹುದು ಅಕ್ಕ ನಲ್ತಿ ಎಲ್ಲ ಬೋಪೆ ಎಲ್ಲ ಕಾಂಡ ಬೋಪುನ ಆಯ್ತು ಎಲ್ಲ ಮಧ್ಯಾಹ್ನ ತೊಕ್ಕ ಮಧ್ಯಾಹ್ನ ಬೊಕ್ಕ ಮಧ್ಯಾಹ್ನ ಇಲ್ಲ ಅಕ್ಕ ನಲ್ಪುಲ್ಲ ಏನ ಮಣ್ಣು ಬಿಟ್ಟಣ ಬಾಳೆ ರಕ್ಷಣೆ ತುಳುವೆ ഞങ്ങൾക്ക് മുമ്പുള്ള ദാനെ ബൊൽപ്പു പറഞ്ഞ പകണന്റെ ബൊൽപ്പു പോപ്പതിന്റെ കുഞ്ഞില്ലേ ഇത്തപ്പൂ നടപ്പേർത്തിക്കുള്ള ബോർഡുള്ള അത് ബರ್ತದೆ എന്ന മനസ്സിൽ ಬತ್ತ ಇದೆಲ್ಲ ಬೋರ್ಡು ಕೋಪ ಸೀರೆಗಳಾಗಿತ್ತು ಹೆಣ್ಣು ಅಂಗಡಿದ ಹೆಣ್ಣು ಅಂಗಡಿ ಇತ್ತಿನದು ನನ್ನ ಏರಿ ಯಾನಿಜ್ಜೆಂಡ ಆಯ್ಕೆ ಕೋರ್ನೆ ನಿನ್ನ ಅಂಗಡಿ ಇದಿತ್ತ ಮುಗಿತ ಜಿಂದು ಹಿರೇಗೆ ರಡ್ಡು ಸೀರೆ ಕೊರಿಯೆ ಬದಿ ಅಡ್ಕದ ಅಪ್ಪೆಗೆ ಒಂಜಿ ಸೀರೆ ಕೊರಿಯೆ ಅಜ್ಜ ಗೊಂಜಿ ಮುಂಡು ಕೊರಿಯೆ ಬದಿ ಅಡ್ಕದ ಕುಂಡಡ್ಕದ ಅಜ್ಜ ಗೊಂಜಿ ಮುಂಡು ಕೊರಿಯೆ ಉರ್ದು ಕಾರ್ ಬರ್ತದ ಬತ್ತೆ ಎಡ್ಡಾಣ್ ಮಗ ಎಡ್ಡಾಣ್ ದಿನ ದೇವರು ಕಾಪೇರು ದೇವರು ಮಾಡ್ಲೇತ ಕೊಪ್ಪಡಲಂಚನೆಲ್ಲ ಕಾಟ ಬಂದು ಇದಾರ್ದು ಕಾತುಮನಿ ಕೊರು ಒಪ್ಪ ಕೊರ್ಮನೆದಾಯ ನಿಕ್ಕು ಕೊರ್ಬೇಕ ನಿಕ್ಕು ಕೊರ್ತೇನೆ ತುಂಡು ಕೊರ್ತೀರಪ್ಪ ಕೊರ್ತೇನೆ ಬೋಡ ಬೋಡ್ಸಪ್ಪ ಅನೇಕು ಉಂಡೆಂಡ ಎಲ್ಲ ಅಂತೆ ಹೋಗ್ತು ಮನೆಯಿತು ಮಾಡಲ್ಲ ಅಪ್ಪನೆಲ್ಲ ಕೂರ್ದು ಒಂದು ಮನಸ್ಸಿದೆ ಅಂಗಡಿಕ್ಕು ಅಪ್ಪೆಲ್ಲ ಕೊಡ್ಕೊಂಡು ಪಾಪ ಐವತ್ತು ರೂಪಾಯಿ ಕೊಡ್ಲಿ ಬಿದ ಈಗ 100 ರೂಪಾಯಿ 50 ರೂಪಾಯಿ ಕೊಡ್ಲಿ 20 ರೂಪಾಯಿ ಅವು ಬಂದಿ ಯಾವ ಕೊಡ್ಲಿ ನಾನು 5 ರೂಪಾಯಿ ಅಂತು ಉಪ್ಪಾಡ ನಿಕ್ಕ ಇದ್ದೀರು ಬರ್ನತ್ತು ಹೆಲ್ಮೆಟ್ ಇರ್ಬೇಕು ഞാൻ ബത്തത്തെ കന്നഡ എത്തിയ മാമല ഉള്ളേರು ಬಾವಲ ಉಳ್ಳೇರು ಅಂಚ ನನ್ನ ಉಂಡದು ಜಪ್ಪನೆ ಎಲ್ಲೇ ಹೈದರಾಬಾದ್ ಪಿದಾಡ್ನೆ ಈ ಬ್ಲಾಗ್ ನನ್ನ ಇಡಕ್ಕೆ ಎಂಡ್ ಮಾಡ್ತಾರೆ ಬ್ಲಾಗ್ ಇಷ್ಟ ಲೈಕ್ ಕೊರ್ಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಬಾಯ್ ಬಾಯ್ ಗುಡ್ ನೈಟ್